ಹಾಯ್ ಮಾತೆರಿಗ್ಲ ಇನಿ ನಾನು ಮಾರ್ಕೆಟಿಗೆ ಹೋದಿದ್ದೆ ಅಂಚನೆ ಬನ್ನಗ ರೋಡ್ ಸೈಡ್ ಒಂದು ಬಚ್ಚಂಕಾಯಿ ಪಂಡ ಕಲ್ಲಂಗಡಿ ಹಣ್ಣು ಬಕ್ಕ ಪೈನಾಪಲ್ ಪೂರ ಮಾರೊಂದಿತ್ತೆರ್ ಅಂಚ ಅವ್ಲು ಪೋದು ಇಂಕುಲು ಒಂದು ಬಚ್ಚಂಕಾಯಿ ದೆತೊನಿಯ ಬಕ್ಕ ಪೈನಾಪಲ್ ದೆತೊನಿಯ. ಮಾರ್ಕೆಟ್ ಪೋದಿತ್ತ ಅಂಚ ಬನ್ನಗನೆ ಮೂಲು ಒಂದು ಬಚ್ಚಂಕಾಯಿ ಕಂದ ಬಚ್ಚಂಕಾಯಿ ಪಂಡ ವಾಟರ್ ಮೆಲನ್ ಅಂಚ 19 ಕಿಲೋಕು 20 ರೂಪಾಯಿಗೆ ಮಸ್ತ್ ರಾಶಿ ಪಾಡ್ದಿತ್ತೆ. ಈ ನೆಟ್ಟೊಂಜಿ ಆಜಿ ಕೆ ಜಿ ಮುಟ್ಟುಂಡು ಅಂಚ ನೆತ್ತ ಜ್ಯೂಸ್ ಮಲ್ಪುವ ಮಲ್ತೊಚ್ಪವೆ ಪಾಡ್ದಿತ್ತ ಎಂಕುಲು ನೆಕ್ ಕಸ್ ಪನ್ಪಿನಿ ಅಂಚ ಒಂದೇನು ನೀಟ್ ಪಾಡ್ದಿತ್ತ ಇತ್ತೆ ನಮ್ಮ ಬಚ್ಚಂಕಾಯಿನ ಮೂರ್ದೊಂಜಿ ಪೂರ ಕಟಿಂಗ್ ಮಲ್ತಿದ್ದು ಜ್ಯೂಸ್ ಮಲ್ಪುಗ ಬಚ್ಚಂಕಾಯಿದ ಜ್ಯೂಸ್ ಮಲ್ಪುಗ. ನೆಕ್ ಕನ್ನಡಡ್ ಕಾಮ ಕಸ್ತೂರಿ ಪನ್ಪೆರ್ ಒಂದು ಜೂವಗ್ ಮಸ್ತ್ ಎಡ್ಡೆ ಸಂಪು ಅಂಚನೆ ವಾಟರ್ ಮೆಲನ್ ಅಂಚನೆ ಬಚ್ಚಂಕಾಯಿಲ್ ಅಂಚನೆ ಸಂಪು ಐತ ಜ್ಯೂಸ್ ತೆತ್ತುದು ಪರಂಡಲ ಎಡ್ಡೆನೆ ಬಕ್ಕ ಇಂಚ ತಿಂಡಲ ಎಡ್ಡೆನೆ. ಇತ್ತೆ ಬಚ್ಚಂಕಾಯಿನ ಕಟ್ ಮಲ್ತದು ಐತ ಉಳ್ಳಾಗಡ್ಡಿ ಇತ್ತಿನ ತುಲೆ ಕಲರ್ ಶೋಕುಂಡು ತುಲೆ ಮಸ್ತ್ ಲಾಯ್ಕುಂಡು ಅಲ್ಲ ಚೀಪೆಲ ಉಂಡು ಮಸ್ತ್ ಶೋಕ್ ಕಲರ್ ಉಂಡು ಐತ ಒಂದೇನು ದೆತ್ತದು ಒಂದೇನು ಜ್ಯೂಸ್ ಮಲ್ಪುಗ. ಒಂದು ಬಚ್ಚಂಕಾಯಿ ನಮ್ಮ ಜೀವಗ್ಲ ಎಡ್ಡೆ ಬಕ್ಕ ಒಂಜಿ ಪಂಡ ಜೀರ್ಣಕ್ರಿಯೆಗ್ ಹೆಲ್ಪ್ ಮಲ್ಪುಂಡು ಬಕ್ಕ ಅಂಚೆನೆ ನಮಕ್ ಬ್ಲಡ್ ಪ್ರೆಷರ್ ಒಂದು ನಿಯಂತ್ರಣಗ್ ಬರ್ಪುಂಡು ಬಕ್ಕ ಅಂಚೆನೆ ನೆಟ್ 92% ನೀರ್ದ ಅಂಶ ಉಂಡು ಅಂಚೆನೆ ವಿಟಮಿನ್ ಎ ಲ ಬಕ್ಕ ವಿಟಮಿನ್ ಸಿ ಲ ಉಂಡು ಬಕ್ಕ ನಮ್ಮ ದೇಹಡಿತ್ತಿನ ಕೊಲೆಸ್ಟ್ರಾಲ್ನ ಕಡಿಮೆ ಮಲ್ಪುಂಡು ಬಕ್ಕ ಬ್ಲಡ್ ಪ್ರೆಷರ್ಲ ಕಂಟ್ರೋಲ್ ಮಲ್ಪುಂಡು ಬಕ್ಕ ನಮ್ಮ ದೇಹದ ಉಷ್ಣಾಂಶಲ ಒಂದು ಮಲ್ಪುಂಡು ಒಂಥರ ಕಂಟ್ರೋಲ್ಡ್ ದೀಪುಂಡು ಬಕ್ಕ ಸ್ಕಿನ್ಗ್ಲ ಮಸ್ತ್ ಎಡ್ಡೆ ಉಂಡು. ಒಂತೆ ನೆತ್ತ ದೆತ್ತದು ಎಲೆಲ್ಯ ಪೀಸ್ ಮಲ್ತಿದ್ದು ಕಟ್ ಮಲ್ತದೀಕ ಅವು ಬಕ್ಕ ಜ್ಯೂಸ್ಗೂ ಆ್ಯಡ್ ಮಲ್ಪೆರೆ ಉಂಡು. ಮಿಕ್ಸ್ ಜಾರ್ಗ್ ಪಾಡ್ದಿತ್ತಂಜಿ ಗ್ರೈಂಡ್ ಮಲ್ಪೊಡು ಜ್ಯೂಸ್ ಮಲ್ತದು ನೆಕ್ಕೊಂತೆ ಸಕ್ಕರೆಲ್ಲ ಪಾಡೋಡು ನೆಕ್ಕೊಂತೆ ಸಕ್ಕರೆ ಬೋರ್ತಿನ ಸಕ್ಕರೆ ಪಾಡೋಡು ನಮ್ಮ ಜೀವದ ತೂಕಲ ಕಡಿಮೆ ಮಲ್ಪುಂಡು ಅಂಚೆನೆ ಒಂದು ಮಸ್ತ್ ನೆತ್ತ ಉಪಯೋಗ ಮಸ್ತ್ ಉಂಡು ಅಂಚೆನೆ ಬಕ್ಕ ನಮ್ಮ ಐತೆ ನಮ್ಮ ದೊಂಬುಗು ಪೂರ ಪೋದು ಬತ್ತುಂಡ ಒಂದೊಂಚೂರು ಪರಂಡಲ ನಮ್ಮ ಒಂದು ಎಡ್ಡೆ ಆಪುಂಡು ನಮಕ್ ಜೀವಗು ಐತೊಟ್ಟುಗೆ ಏನು ಪಂಡೆತಿ ಕಾಮ ಕಸ್ತೂರಿ ಪಂಡ ಕಸ್ ಪಾರ್ದು ಪರಂಡಲ ಅವಲ ಮಸ್ತ್ ಸಂಪಾಪುಂಡು ಜೀವಗು ಮಸ್ತ್ ಎಡ್ಡೆ ಆರೋಗ್ಯಕರವಾದ ಪಾನೀಯ ಪನೊಲಿ ಉಂದೇನು ಆರೋಗ್ಯಕರವಾದ ಜ್ಯೂಸು. ತೆಂಗುಲೊಂದೆ ಗ್ರೈಂಡ್ ಮಲ್ತುಲ್ ಕಂತ ಮಿಕ್ಸಿಡ್ ಇತ್ತೆ ಒಂದು ಪಾಡ್ಗ ಪಾಡ್ದಿತ್ತಿನ ಒಂದು ಪಾಡ್ಗ ಕಸ್ಕಸುಲಿ ಪಾಡ್ಗ ಇತ್ತೆ ಪೇರ್ ಪಾಡ್ಗ ಪೇರ್ ಪಾಡಿಯ ಒಂದು ಪಾಡ್ನು
ಇತ್ತೆ ಜ್ಯೂಸ್ ರೆಡಿ ಆಂಡ್ ನೆಕ್ಕ್ ಒವ್ವು ರೀತಿದಲ ಎಸೆನ್ಸ್ ಪೂರ ದಾಲ ಪಾಡ್ದಿಜಿ ದಾಯೆ ಪಂಡ ನಮ ಇಲ್ಲಡೆ ಮಲ್ತ್ ಪರ್ಪೆನಿಡ್ ಹತ್ರ ಒವ್ಲ ಎಸೆನ್ಸ್ ದಾಲ ಯೂಸ್ ಮಲ್ದಿಜಿ ಒಂದು ಅಂಚೆನೆ ನಮ ಮಲ್ತ್ ಪರಿಯಡಲ ಎಡ್ಡೆನೆ ಒವ್ಲ ಎಸೆನ್ಸ್ ಪಾಡೊಚ್ಚಿ ಇಲ್ಲಡ್ ಮಲ್ಪುನಾಂಡ ಬೊಕ ಒಂತೆ ಐಸ್ ದಿ ಒಂದು ಕೋಲ್ಡ್ ಆಯರೆ ದೀಂಡ ಯಾವು ಇಜ್ಜಿಂಡ ಐಸ್ ಕ್ಯೂಬ್ ಇತ್ತ್ಂಡ ಪಾಡ್ಲೆ